ಮಾತಾ ತುಳು ಬಾಂಧವರೆಗು ಎನ್ನ ಮೋಕೆದಿಂಜಿ ಸೊಲ್ಮೆಲು ಯಾನಿಗಲ್ಲ ಮೋಕೆದ ಧನ್ಯಡಿ ಶೆಟ್ಟಿ ಮುದರಂಗಡಿ. ಇನಿ ನಮ್ಮ ಅಯ್ಯಪ್ಪ ಸ್ವಾಮಿನ ಚರಿತ್ರದ ಬಗ್ಗೆ, ಮಕರ ಸಂಕ್ರಾಂತಿದ ಬಗ್ಗೆ ಎನ್ನ ಗತ್ತದ ನಾಡು ಯೂಟ್ಯೂಬ್ ಚಾನಲ್ದ ಮೂಲಕ ತೆರೆಯೋನುಗ. ಮಹಿಷಾಸುರೆ ಸೈತಿ ಬೊಕ್ಕ ಮಹಿಷಾಸುರನ ತಂಗಡಿ ಮೈಷಿ ತನ್ನ ಪಲಯನಿ ಕೆತ್ತಿನ ಪ್ರತಿಕಾರಗು ಮಲ್ಲ ತಪಸ್ಸು ಮಂತು ಬ್ರಹ್ಮದೇವರೇನು ಒಲಿಸಾದು ಒಂಜಿ ವರನು ಕೇನುವರು. ಶಿವ ಬೊಕ್ಕ ವಿಷ್ಣುನ ಮಗನು ಬುಡ್ದು ಬೇತೆ ಎರಡ್ದುಲ ಎಂಕ್ ಸಾವು ಬರೆಗು ಬಲ್ಲಿ ಪಂದು ಬ್ರಹ್ಮಡ ಮೈಷಿ ವರ ಕೇನುವರು. ವರ ತಿಕ್ಕಿ ಕೂಡಲೇ ಮೈಷಿ ಅರ್ಂಜ ಉರ್ದು ಬಾಲೆ ಆವರೆಗು ಸಾಧ್ಯ ಇಜ್ಜಿ ಎನ್ನದು ಮೈಷಿ ಅಲೆಗು ಆಲೆ ಅಮೃತ್ವದ ವರ ತಿಕ್ಕಂಡು ಪಂದು ಎನ್ನುವಲು. ಅವೆರ್ದು ಬೊಕ್ಕ ಭೂಲೋಕ ಬೊಕ್ಕ ಸ್ವರ್ಗ ಲೋಕದಗಲೆಗು ಮಸ್ತ್ ತೊಂದರೆ ಕೊರ್ಪೊಲು. ದಿಕ್ಕು ತೋಜಂದೆ ದೇವೇರ್ನಗುಲು ಪೂರ ವಿಷ್ಣುನ ಕೈತಲು ಪೋಪೆರು. ಮೈಷಿಡ್ದು ಎಂಕಲೆಗು ರಕ್ಷಣೆ ಕೊರ್ಲೆ ಪಂದು ಕೇನುವೆರು. ಅಪಗ ವಿಷ್ಣು ದೇವೇರು ಅಮೃತನು ಅಸುರ ರಾಜರೆಡ್ದು ದೇವೇರ್ನಗಲೆಗು ಕೊರ್ರೆಗು ಮೋಹಿನಿ ರೂಪನು ಗೆತೊಂದು ಅಮೃತ ಕಲಶನು ದೇವೇರ್ನಗಲೆಗು ಕೊರ್ಪೆರು. ಇತ್ತೆ ಕೂಡ ಮೋಹಿನಿ ರೂಪನು ಗೆತೊಂದು ಶಿವನೊಟ್ಟು ಸೇರ್ದು ಒಂಜಿ ಆನು ಬಾಲೆಗು ಜನ್ಮ ಕೊರ್ಪೆರು. ಆ ಬಾಲೆನು ಸಂತಾನದಾಂತಿನ ಶಿವೆ ಭಕ್ತೆಯಾಯಿನ ಪಂದಳೆ ರಾಜೆಯಾಯಿನ ರಾಜಶೇಖರ ಬೊಕ್ಕ ಆಯನ ಬುಡೆದಿಗು ಕೊರ್ರೆಗು ನಿರ್ಧಾರ ಮನ್ಪುವೆರು. ಅಯ್ಯಪ್ಪ ದೇವೆರು ಪುಟಿ ಬೊಕ್ಕ ಹರಿಹರ ಬಾಲೆಗು ಬಂಗಾರದ ಮನಿನು ಕಟ್ಟುವೆರು. ಬೊಕ್ಕ ಪಂಪಾ ನದಿ ಕೈತಲು ಬುಡ್ಪೆರು. ಅಪಗ ಪಂದಲ ರಾಜ್ಯದ ರಾಜೆ ಪಂಪಾ ನದಿ ಕೈತಲು ಬೇಟೆಗು ಬನ್ನಗ ಬಾಲೆ ಒಂಜಿ ಬುಲ್ಪುನ ಸ್ವರ ಕೇನುಡು. ಆ ಬಾಲೆ ಬುಲ್ಪುನ ಸ್ವರ ಕೇನುದು ಬಾಲೆದ ಕೈತಲು ಪೋಪೆರು. ಬಾಲೆನು ತೂದು ಆ ಬಾಲೆನು ಅರಮನೆಗು ಲೆಸೊಂದು ಪೋಪಿನ ನಿರ್ಧಾರ ಮನ್ಪುವೆರು. ಬಾಲೆನು ಅರಮನೆಗು ಲೆಸೊಂದು ಬರ್ಪೆರು. ತನ್ನ ಬುಡೆದಿಗು ಆತಿನ ಸತ್ಯ ಘಟನೆ ಪೂರ ಪಂದು ಬಾಲೆದ ಕೆಕ್ಕೇಳ್ದು ಬಂಗಾರದ ಮನಿತ ಸರನು ತೂದು ಬಾಲೆಗು ಮಣಿಕಂಠ ಪಂದು ಪುದರು ದೀಪೆರು. ಬಾಲೆಗು ಸಕಲ ವಿದ್ಯೆ ಪೂರ ಕಲ್ಪಾವೆರು. ಸರ್ವಗುಣಟ್ಟು ಸಂಪನ್ನ ಆಯಿನ ಮಣಿಕಂಠೆ ವಿದ್ಯಾಭ್ಯಾಸ ಪೂರ್ತಿ ಆಯಿ ಬೊಕ್ಕ ತನ್ನ ಗುರುಕು ಗುರು ದಕ್ಷಿಣೆ ಕೊರ್ರೆಗು ಪೋಪೆರು. ಅಪಗ ಗುರುಕು ಗೊತ್ತಾಪುಂಡು ಅಯ್ಯಪ್ಪನ ಶಕ್ತಿ ದಾದಾ ಪಂದು ಗುರು ಅಯ್ಯಪ್ಪಡ ಪನ್ಪೆರು. ಎಂಕ್ ಗುರು ದಕ್ಷಿಣೆ ಕೊರ್ಪಿನ ಆತ ಆಸೆ ಇತ್ತಂಡ ಎನ್ನ ಮಗಕ್ ಕಣ್ಣದ ದೃಷ್ಟಿ ಕೊರು, ಬಾಯಿಡು ಪಾತೆರ್ನ ಲೆಕ್ಕ ಮಂತು ಕೊರು. ತನ್ನ ಗುರುನ ಪಾತೆರನು ಕೇನದು ಗುರುನ ಮಗನ ಮಂಡೆ ಕೈದೀಪೆರು. ಕೂಡಲೇ ಆಯಗು ದೃಷ್ಟಿ ಬೊಕ್ಕ ಪಾತೆರೆಗು ಆಪುಂಡು. ಗುರುಕ್ಕು ಗುರು ದಕ್ಷಿಣೆ ಕೊರ್ದು ಗುರುಕುಲಾಡ್ದು ಅರಮನೆಗು ಬರ್ಪೆರು. ಅವೆಡ್ದು ಬೊಕ್ಕದ ಕತೆನು ಎನ್ನ ಕುಡೊಂಜಿ ವಿಡಿಯೋಡು ಪಾಡುವೆ. ಪ್ಲೀಸ್ ಐಕೋಸ್ಕರ ಎನ್ನ ಯೂಟ್ಯೂಬ್ ಚಾನಲ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ಲೈಕ್ ಕೊರ್ಲೆ. ಅಂಚೆನೆ ನಿಗಲ್ನ ಮಾತಾ ಫ್ರೆಂಡ್ಸ್ಗೂ ಶೇರ್ ಮನ್ಪುಲೆ. ಥ್ಯಾಂಕ್ ಯು. ಜೈ ತುಳುನಾಡು.